ಅವು ಹೆಂಗೆ ತಿರುಗಿದು ಬಿಡುದು ನಾನೇ ಬಂದಿನ ನಾನು ಓಲ್ ಪಾತ ಯಾ ಉಂಟಲ್ಲ ಅಂತ ಓಕೆ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಅಂಕಲು ಕುಡ್ಲ ಒಂದು ನಂಚಿನ ಈ ಸ್ಟ್ರೀಟ್ ಫುಡ್ ಫೀಸ್ಟ್ ಅಲ್ಪ ಒಂದಲ್ಲ. ಸೊ ಅಲ್ಪ ಮಾತು ಸ್ಟೇಟದ ಫುಡ್ದ ಫೆಸ್ಟಿವಲ್ ನಡತೊಂದುಂಡು. ಬಕ್ಕೊಂಜಿ ಸ್ಪೆಷಲ್ ದಾದಂದು ಪನ್ನಗೆ ನಾನು ಚೈಲ್ಡ್ಹುಡ್ ಕಲ್ತ ದಿನ ಸ್ಕೂಲ್ದ ಕೈತಲುಂಡು ಕೆಂಡ್ರೆ ಸ್ಕೂಲ್ ಊರುವ ಮಣ್ಣಗುಡ್ಡ. ಸೊ ನಿಕ್ಲೆ ಪೂರೆಗ್ಲ ಗೊತ್ತುಪ್ಪು ಯಾನು ಫುಡ್ಡಿ ಪಂಡದು ಫುಡ್ದ ವ್ಲಾಗ್ಲ ಏನ ವೀಡಿಯೋ ಬರೋಂದುಪ್ಪುಡು. ಒಂದು ನಡತದ್ದು 3 days ಆಂಡು ಈ ಫುಡ್ ಫೆಸ್ಟಿವಲ್ ನಡತದು. ಸೊ ಎನ್ನ ಹಸ್ಬೆಂಡ್ ಏಪಲ್ಲ ಬಂದಾಗ ಲೇಟ್ ಹಾಕೊಂಡು ಇನಿ ಸಂಡೇ. ಸೊ ಹಸ್ಬೆಂಡ್ ಅಂತೂ ಫ್ರೀ ಉಳ್ಳೇದು ಅಂಚ ಎಂಕ್ಲು ಫ್ಯಾಮಿಲಿ ಸಮೇತ ಪೋಂದಿಲ್ಲ. ಸೊ ಪೂರ ವೆರೈಟಿದ ಫುಡ್ ಬೈದಿನೊಂದು ತೂವೋಡು. ಸೊ ಎಂಕ್ಲು ಪೂರೆಲ್ಲ ಪಿದಾಡ್ದ ಸ್ಪೆಷಲ್ ಇದಾದಂದು ಬಂದಾಗ ಎನ್ನ ಎಲ್ಲಿ ಮಗನೆಲ್ಲ ಡ್ರೆಸ್ ಮ್ಯಾಚಿಂಗ್ ಉಂಡು ತುಲೆ ಬಲೆ ಅವೇ ಒಂಜಿ ಸ್ಪೆಷಲ್ ಇನಿ. ಓಕೆ ಬಲ ಪೈ ಎನ್ನ ಮಲ್ಲ ಮಗೆಲ್ಲ ಮ್ಯಾಚಿಂಗ್ ಬಾಡ್ದೇನಿ ಬಲ. ಐಸ್ ಕ್ರೀಮ್ ಬರ್ತದೆ. ಬಟರ್ ಸ್ಕಾಚ್ ವೆನಿಲಾ ಉಂಟು. ಬಟರ್ ಸ್ಕಾಚ್ ಹಾಗೆ ಸೋನು ಬಟರ್ ಸ್ಕಾಚ್ ಸ್ಟ್ರಾಬೆರಿ ಕೊಡಿ. అయితే ఇంత ఏం ಗೊತ್ತಾನೆ ಚಾದಾಗ ಮೆಲ್ಟ್ ಆಗೊಂಡಿತ್ತು ಜನ ಈತು ಗಟ್ಟಿ ಉಂಡು ಮಾರು ಫೋನ್. ಫುಲ್ ಕ್ರೌಡ್ ಉಂಟು, ಫುಲ್ ಕ್ರೌಡ್ ಉಂಟುಲೆ ಎಂಚಿ ಕ್ರಂಚಿ ಐಸ್ ಕ್ರೀಮ್. ಈ ಕ್ರೌಡ್ ಏನಾದ ಹೋಗ್ತಿರಲ್ಲ. ಮೂಲಿ ಕಾಲಿ ಗಾದೆ ಗಾದೆ పొటాటో ట్విస్టర్ అని ఇరుకుందా ಒಂಜಿ పొటాటో ಟ್ವಿಸ್ಟರ್
ಆಯಿತು ಇರೋ ಕೊಡೋದು ಎಡಣ್ಣ ಫ್ಲೇವರ್ nanti aku suruh keluar foto yang parbar nanti lo kan pernah dulu full orchestra nando ಭಯಂಕರ ನಮ್ಮ ತುಳುನಾಡು ಒಂಜಿ ಇಂಪಿನ ನಮ್ಮ ತೆನಸ್ ಐನು ಪೂರ ಇಂಟ್ರೊಡ್ಯೂಸ್ ಮಾಡಿದ ವೇದವ್ಯಾಸ ಕಾಮತರಿ ಮೊದಲ ಸ್ಥಳ ಈತ್ತು ಜನ ಬಟ್ ವಾ ಉತ್ಸವ ವಾ ನೆಕ್ಲ ವಾ ಫಂಕ್ಷನ್ಗಳ ಇಂಚ ನಾನು ಹೋಗಿ ನೋಡು ಬರೋದು ಎರಡು ಇಂಚ ಎದುರು ಬೈಕಿ ಆಮೇಲೆ ದಿನಬೇಕು 2 ಇಯರ್ಲಿ ಒಂಜಿ ಖುಷಿ ಆವಂತ ಒಂಜಿ ಹೆಮ್ಮೆ ಅಂಡ್ ಥ್ಯಾಂಕ್ ಯು ಮಾತಾಡಿಲ್ಲ ನೆಡ್ಡೆ ಕೆಲಸ ಮಾತ್ರ ಮಾತಾಡಲ ಬರ್ಬೇಕು ಏತ್ತು ಜನಕ್ಕೂ ಇನಿ ಒಂಜಿ ಸ್ಟಾಲ್ನ ಖಾಲಿಚ್ಚ ಯಾನ್ ಕೋಟೆ ಉರುಟದು ಕೋರೊಟ್ಟಿ ತಿಂತೀನಿ ಲಡಾಯಿ ಮಾಡ್ತೀನಿ ಅವಳು ಕೇಸರಿ ಯಾನ್ ಕೂತು ಎದುರು ಆಂಡಲ ಭಾರಿ ಖುಷಿ ಹಣ್ಣು ಮಾತಾಡಿಲ್ಲ ಓಲ್ಲ ನೆಲ ತೋಚಿ ಖಾಲಿ ಮಂಡ್ಯ ಸೂಪರ್ ಫ್ಯಾಂಟಾಸ್ಟಿಕ್ ಫುಡ್ ಫೆಸ್ಟಿವಲ್ ಬಂದಾಗ ಯತೀಶ್ ಬೈಗ ಮಾಡಿ ಒಳ್ಳೆಯದು ಅರ್ನ ಒಂದು ಅದ್ಭುತವಾದ ಕಾನ್ಸೆಪ್ಟ್ ಆರು ಬೀಚ್ ಉತ್ಸವ ಮಲ್ತೊಂದಿತ್ತೇನೆ ಮೂಲು ಈ ರೋಡು ಒಂದು ಅದ್ಭುತವಾದ ಕಾನ್ಸೆಪ್ಟ್ నేను ಎಕ್ಸ್ಟೆಂಡ್ ಮಲ್ಪೇರು ಅಂತ ತೋಜು ಇಂಕ ಇಂಚಿನ ಅವಸ್ಥೆ ಆಯ್ತು ನನಗೆ ವರ್ಷಕ್ಕೊಂದು 4 ಸರ್ತಿ ಮಲ್ಪೆ ಡೈಲಾಗ್ ಪಾತೆಲ್ಲ ಒಂದು ಹೆಂಗೆ ಪಾತ್ರೆ ಗಿಡನೆ ಮೊದಲು ಅಂಚೆ ಕೋಡೆ ಇಜ್ಜಾನೆ ಅಲ್ಲಿ ಕೋಡೆ ಒಂದು ಮಹಿಳಾ ಸಮೇತ ಮೀಟಿಂಗ್ ಹೋದೆ ಅವು ಹೆಂಗೆ ತಿರುಗಿದು ಕೊಡುದು ನಾನೇ ಬಂದಿನ ನಾನು ಓಲ್ ಪಾತ್ರ ಯಾ ಉಂಟಲ್ಲ ಅಂತ ಓಕೆ ನಿಖಲ ಪ್ರೀತಿ ವಿಶ್ವಾಸ ಹೆಂಚಿನ ಪಡು ಬಲೆ ಪದ್ಯವನಂದಲ್ಲ ಅದ ಬೆಸ್ಟ್ ಮಲ್ಲ ಐದು ಡೇಟ್ ಮಲ್ಲ ನಮ್ಮ ತುಳುನಾಡದ ಒಂದು ಪ್ರತಿಭೆಗೆ ಮತ್ತು ಅವಕಾಶಕ್ಕೆ ಒಂದು ವೇದಿಕೆ ಅಲ್ಪ ವೇದಿಕೆ ಮಲ್ಲ ಲೈಕ್ ಮಸ್ತ್ ಥ್ಯಾಂಕ್ಸ್ ಸಾಂಸ್ಕೃತಿಕವಾದ ನಮ್ಮ ತುಳುನಾಡು ಅದ್ಭುತವಾದ ಪ್ರತಿಭೆ ಐಕ್ಲಿ ಪೂರ ಒಂದು ವೇದಿಕೆ ಮತ್ತು ಕೊರನ ವೇದ ಬೆಸ್ಟ್ ಕಾಮತ್ತರಿಗೆ ಕೊಡೊಂಜಿ ಎನ್ನ ಉಡಲ್ ದಿಂಜಿನ ಸೊನ್ನೆ ಥ್ಯಾಂಕ್ ಯು कितना है
ಹೊರ ಉಂಟಿದೆ ಟ್ರಾಫಿಕ್ ఇందులో మసాలా వాడతాము ಎಲ್ಲ ಕೈಕಂಜಿ ಕಣಸಿ ಕೊಡ್ತಿತ್ತ ಓಡಿ ಅವೆಲ್ಲ ಇರ್ತಾರೆ ಸ್ಮಾರ್ಟ್ ಹೋಗಲಿ वाह जॉली वाह जॉली वाह जॉली कासकाली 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 जॉली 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 कासकाली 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 ये जन सुमने ಇರ್ಬೇಕಲ್ಲಿ ಸಜ್ಜಿಗೆ ಸಜ್ಜಿಗೆ ಗಟ್ಟಿ ಬಂತು ಸಜ್ಜಿಗೆ ನಾನು ಇಂಟ್ರೆಸ್ಟಿಂಗ್ ಗಟ್ಟಿ ಬಂತು ಉಪ್ಪಡ್ಬಾರ್ದು ಸಜ್ಜಿಗೆ ಅಂತಿನೇ ಅಂಚೆ ಬಸ್ ಸಮೋಸ ತಿಂತೇವೆ ಅಂಚೆ ಬಸ್ ಸಮೋಸ ₹5 ಅಲ್ಲ ₹5 వేరే హ్యాండ్ వాష్ ఉండదు మెడిసిన్ డెడ్ ఎండ్
ಸ್ಟ್ರೀಟ್ ಫುಡ್ ಫೀಸ್ಟಾಗ ಪೋದು ಫುಲ್ಲು ಟಯರ್ಡ್ ಆಂಡು ಇಲ್ಲದ ಬತ್ತ ಅಂಚ ಸೊ ಇನಿತೊಂಜಿ ಸ್ಪೆಷಲ್ ಪಂಡ ನಮ್ಮೊಂಜಿ ತೆಲಿಕೆದ ಬೊಳ್ಳಿ ದೇವದಾಸ್ಕಾಪಿಗಾಡು ನೀವು ಅಲ್ಪ ತಿಕ್ಕೇರು ಮಾತ್ರ ಸೆಲ್ಫಿ ದೇತೊಂಡ ಐಚಿ ಪಂಡ ಆತು ಕ್ರೌಡ್ ಇತ್ತನು ಪಾಪ ಅರ್ನ ಸರೌಂಡಿಂಗ್ ಪೂರಾ ಸೆಲ್ಫಿ ದೇತೊಂಡು ಇತ್ತಿರು ಕೂಡ ಎಂಕುಲ್ಲ ಐಡೇಟ್ ಪೋದು ದಯಾಗಾರೆ ಒಂಜಿ ಒಂದು ಮನ್ಪುನು ಬಣ್ಣದು ಅಂಚ ಅರ್ನ ಒಂತೆ ಸ್ಟೇಜ್ ಇಡ್ಬೋದು ಅಂತ ಸ್ಪೀಚ್ ಇತ್ತನು ಭಾರಿ ಎಡ್ಡೆ ಜನಲಾರು ಬೊಕ್ಕ ನಮ್ಮ ಕುಡ್ಲಡ್ ಫೇಮಸ್ ಆರೈತೆ ತಿಲ್ಕದ ಬುಳ್ಳಿ ಅಂಚ ಸಾಕಾತನು ಫುಲ್ಲು ಸಾಕಾತನು ಮಾತ್ರ ಎಂಕುಲು ಒಂದು ನಾನ್ ವೆಜ್ ಪ್ರದಾಲ ತಿಂದಿಜ ಪಂಡ ಅಲ್ಪ ಆತ ಕ್ರೌಡ್ ಲೆಕ್ಕನು ಅಲ್ಪ ಕಾರ್ ಪಾಡ್ರೆ ಜಾಗಿಜ್ಜಿ ಎಂಕ್ಲಿಗೆ ಮೇಯ್ನ್ ಉಂಡು ಅವೇನು ಮಾತ್ರ ಅಂತ ತಿಂದ ಎಂಕೊಂಜಿ ಮಟ್ಟದ ಒಂಜಿ ಸೋಡ ಬರ್ರೆ ಭಾರಿ ಆಸೆ ಇತ್ತನು ಆಂಡ ಇನಿ ಸಂಡೆ ಅದು ಫುಲ್ಲು ಕ್ರೌಡ್ ಇತ್ತನು ಅಂಚದು ಒಂಜಿ ತೊಂದರೆ ಆಯ್ಜಿ ಎಂಕ ಅವೇ ಒಂದಿತ್ತೀನಿ ಬಕ್ಕೊಂಜಿ ಗುಜರಾತ್ ಒಂಜಿ ಫುಡ್ ಡೋಕ್ಲಾ ಅವು ಎನ್ನ ಫೇವ್ರೆಟ್ ಚೈಟ್ ಡೋಕ್ಲ ಪುರ ತೂಂದಿತ್ತೆ ಎನ್ನ ಫೇವ್ರೆಟ್ ಇನಿ ತಿಂದಿದೆ ಬೊಡಿಯನ್ನ ಸೊ ಭಾರಿ ಟೇಸ್ಟಿಲ್ಲ ಉಂಡವು ಮೇರೆನ್ನ ಹಸ್ಬೆಂಡ್ ಒಂಜಿ ಐಕ್ಲು ಒಂಜಿ ಉಂದ ಕಮೆಂಟ್ಸ್ ಇತ್ತು ಒಂದು ಸಜ್ಜಿಗೆ ತಿನ್ನ ಕಾಪುಡು ಬಟ್ ಎಂಕ್ ಟೇಸ್ಟ್ ಇತ್ತು ಅಂಚೆಲ್ಲ ಇಲ್ಲಡ್ ಬತ್ತ ಸೊ ಫ್ರೆಂಡ್ಸ್ ನಿಕ್ಲಿಗೆ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಅಂಚಿನ ಸಬ್ಸ್ಕ್ರೈಬ್ ಮುಂದೆ ಪೂಜಿ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.